ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಚರ ಮಾತೆಲ್ಲ ತುಳ ಇಂಕ್ಲೈನಿ ಯುಗಾದಿದ ರಜೆಟ್ ಇಂಕ್ಲಂಜಿ ಹೋಟೆಲ್ ಬತ್ತ ತಲೆ ಮುಲ್ಪ ಒಂಜಿ ಕೇಸರಿ ಬತ್ತ ಉಂಡು, ಮುಖ ಮುಲ್ಪ ಇಡ್ಲಿ ಉಂಡು, ಮುಖ ಒಂದಿನ ಬಿಸಿಬೇಳೆ ಬಾತ್ ಉಂಡು. ಸೊ ತಂದೇನು ಪೂರ ಎಂಜಾಯ್ಮೆಂಟ್ ಬರೋಸ್ಕರ ಇದು ಪಿದೈ ಬತ್ತೇನಾಗಲಿ. ಸೊ ಸೈಡ್ ಯಾಲ್ಲ ಉಳ್ಳೆ ಮುಲ್ಪ ಪಂಡ ಆಗಲ್ಲ ತಂದು ಹೋಗ್ತಾನೆ ನಾನು. ಸೊ ಸಿಕ್ಕಾಪಟ್ಟೆ ಒಂಜಿ ದೊಂಬು ಪಡ ರಜತ್ತ ಟೈಮ್ ನೋಡು ಒಂಜಿ ಒಂದೊಂದು ದಿನ ಗೋಕುಲ ಹೋಟೆಲ, ಗೋಕುಲ ಗಾರ್ಡನ್. ಗೋಕುಲ ಗಾರ್ಡನ್ಗೆ ಬರ್ತತ್ತ ಹೋಟೆಲ್ಗೆ. ಸೊ ಚಾ ಪರಿರ ಅಲ್ಲ ಈ ಮುಲ್ಪ ಚಾ ಈ ರೀತಿ ಉಂಟಲ್ಲ ನೀಟಾದ ಅಲ್ಲ ಬಂಗ್ಳದಲ್ಲಿ ಅಲ್ಪ ಕ್ಲೋಂದುಲ್ಲ ಅಲ್ಲ ಐದು 10 ವರ್ಷ ಬಂಗೋ ಆಲೆಗಳ ಖುಷಿ ನೀ ಪಿದೈ ಬತ್ತನೆ ಅನ್ನೋದು ರಜೆಟ್ ಟೈಮ್ ನೋಡು ಪಿದೈ ಬರ್ಬಣೋ ಮಸ್ತ್ ಖುಷಿ ಆಗ್ಲಿಕ್ಕೆ ಆಗಲಿ. ಸೊ ಇತ್ತೆ ಕೇಸರಿ ಭಾತದ ಒಂಜಿ ಟೇಸ್ಟ್ ಬಂತದಲ್ಲ ಎಂಚ ಉಂಡು ದಾನೆ ಸಂಗತಿ ಉಂಡದು. ಸಿಕ್ಕಾಪಟ್ಟೆ ಟೇಸ್ಟ್ ಉಂಡು, ತೊಂದರೆ ಇಜ್ಜಿ ದಾಯಪಂಡ ಇಂಕ್ಲೆಗ್ ಯುಗಾದಿನ ಆತೊಂದು ರೀತಿ ಆಚರಣೆ ಮಣ್ಪಣ ಕಮ್ಮಿ ದಾಯಪಂಡ ಎಂಕ್ಲೆ ಪೂರ ಬಿಸು ಪರ್ಬಾತ ಐಕೋಸ್ಕರ ಎಂಕ್ಲ ಐನ್ ಗಮ್ಮತ್ ಮನ್ಪಣಿಲ್ಲ. ಸೊ ಇತ್ತೆ ದಾನ ಪಂಡ ಹಬ್ಬ ಹರಿದಿನ ಪೂರ ಬತ್ತಂಡ ಒಂಜಿನ ಗಡ್ತ ಮಣಿಪುರ ಒಂಜಿ ಟೈಮ್ ತಿಕ್ಕೋಜಿ ದಯದ ಪಂಡ ಫುಲ್ಲು ವರ್ಕ್ದ ಬಿಸಿಟ್ ತುಂಬ ಪೂರ ಇಂಚಂದ ಇಂಕ್ಲ ಇಲ್ಲ ಪೂರ ಈ ಬಿಸ್ತ ಟೈಮ್ ಪೂರ ಅಂಡ ಒಂಜಿ ಒಂಜಿ 3 ದಿನಕ್ಕೂ ಆಪಣಂಚಿನ ತಿಂಡಿ ಪೂರ ಮಲ್ತೊಂದುತ್ತೇರು ಪಂಡ ಇತ್ತೆ ಪೂರ ಒಂಜಿ ದಿನ ಮನ್ಪೇರ್ನೆ ಬಾರಿ ನಮಕ್ ಪುರ್ಸೋದು ಪೂಜಿ ಅದ ಬಂಗು ಅಂದತ್ತ ತುಂಬ ಬಂಗುನ ಅಜ್ಜಿನಾಗ್ಲಿ ಪೂರ ಬಿಸ್ತಾನಿ ಪೂರ ಕೊಟ್ಟಿಗೆ ಮಂತ ಅಂತೇರಿ ಪಂಡ ಒಂಜಿ 3-4 ದಿನಕ್ಕೂ ಬರೋ ಅಂತಂದೆ ಪಂಡ ಬೆಚ್ಚೊಳದಿಡ್ದು. ಸೊ ಇತ್ತೆ ಪೂರ ಕೊಟ್ಟಿಗೆ ಪೂರ ಮನ್ಪಿರ ಕಡಿಮೆ ಪೋಪಣೆ ಪಂಡ ಅವರ ಇತೆಂಚಿನ ಪ್ರೋಗ್ರಾಮ್ ಇತ್ತು ದಾನ ತಿನ್ನಂದೆ ಇತ್ತಿದಾಯ್ತಂದು ಪಂಡ ಇಂಕ್ಲ ಅದೆಲ್ಲ ಮುಂದತ್ತಿನ ಸೀದಾ ಹೋಟೆಲ್ಗೆ ಬರ್ತದೆ ಚಹಾ ಬಾರ್ಪಣೆ. ಸೊ ಅಂಚಿನ ಪೂರ ಪರಿಸ್ಥಿತಿ ಆಗುತ್ತೆ. ಸೊ ಅಂಚ ಪೂರ ಸಂಗತಿ ಆದ್ರೆ ಇಂಥ ಬ್ಲಾಗ್ಡ್ ಬಂಗ್ಲ ಬತ್ತದಲ್ಲ ಇಲ್ಲಿ ಪಂಡ ಪಿದೈ ಬತ್ತನೆ ಇಂಕ್ಲ ಒಂಜಿ ಸುಮಾರು ದಿನ ಉಂಡು ಕೊಂಡ ಒಂದೆ ಪಿದೈ ಪೂರ ಜೋಕ್ಲಿ ಅಂತ ಬಂಗದ ಆಯ್ತಿಂದ. ಸೊ ಐತೆ ಆಗ್ಲಿತ್ತೆ ನನ್ನ ಹತ್ರ ನಾನು ಪೂರ ಟೇಸ್ಟ್ ಮಾಡ್ತದೆ ನಾನು ಬುಕ್ಕ ತೆಗ್ಬೆ. ಓಕೆನಾ? ಇಂಥ ಬ್ಲಾಗ್ ಈ ರೀತಿ ಇರ್ತದೆ. ಬಾಯ್ ಬಾಯ್.